ಸುರುಕ ಮಾಲಿಂಗೇಶ ದೇವರನ್ನು ಎದುರು ಒಂದು ಅಂಚೆನೆ ನಮ್ಮ ಇತ್ತಿನ ದೈವದೇವರು ಮತ್ತು ಇನ್ನೊಂದು ಅಂಚೆನೆ ಮೂಲ ಬತ್ತಿನ ಅಂಚೆನೆ ಮಾತೆರೆಗ್ಲ ಒಂಜಿ ಕೃತಜ್ಞತೆ ಸಲ್ಲಿಸ ಒಂದು ಬತ್ತಿನ ಭಾರಿ ಖುಷಿ ಅನ್ನಿಕ್ಲು ಮಾತೆರಲ ಎಡೆಗೆ ಅಂಚೆನೆ ನಮ್ಮ ರಿಬ್ಬನ್ ಕಟ್ಟುವಂತ ನಮ್ಮ ಧನಿಕಲ ಆಯ್ನಂಚಿನ ಹೊತ್ತು ಕಟ್ಟುವಂತೀರಿ ಭಾರಿ ಖುಷಿದ ವಿಷಯ ಅಂಚೆನೆ ನಾವು ಉಲೆ ಬತ್ತಿನ ದೀಪಲ ಬತ್ತಾಯ ಅಂಚೆನೆ ಬತ್ತಿನ ಮಾತೆರೆಗ್ಲ ಒಂಜಿ ಭಾರಿ ಖುಷಿ ಒಂಜಿ ಸೊನ್ಮಿಲು ಸಂದ ಒಂದು ಅಂಚೆ ನಮ್ಮ ಉಪಹಾರ ಮಂತ ಒಂದು ಪಾವಿನ ಒಂಜಿ ಒಂದು ದೆತ್ತೊಂದು ಮತ್ತು ಮಾತು ಆಶೀರ್ವಾದ ಅಂದ್ಪಡೋದು ಮಾತೆರೆಲ್ಲ ಕೇಳೊಂದುಲ್ಲೆ ಮಾತೆರೆಗಳ ನಮಸ್ಕಾರ ಇನಿ ಈ ಕಟ್ಟಡ ಮಾಲಕರಾಯನಂಚಿನ ಮಂಜುನಾಥೆರೆ ಅಂಚನೆ ರೋಟರಿ ಅಧ್ಯಕ್ಷರಾಯನಂಚ ಶಶಿಧರ ಕಿಣ್ಣಿ ಮಜ್ಜರೆ ಅಂಚನೆ ಈ ನೆತ್ತ ಮಾಲಕೇರಿ ಜಸ್ಟ್ ಬೇಕದ ಮಾಲಕೇರಿ ಅಂಚನೆ 5 ಸ್ಟಾರ್ ಚಿಕಣದ ಮಾಲಕೇರಾಯನಂಚಿನ ದೀಪಕ್ರೆ ಅಂಚನೆ ಇನಿ ಮುಳು ಸೇರಿನಂಚಿನ ಪುತ್ತೂರದ ಗಣ್ಯಾದಿ ಗಣ್ಯರೇ ಇನಿ ಮುಲ್ಪ ಈ ಬೊಲ್ಪುದ ಬೊಲ್ಪುದ ಪೊರ್ತುಡು ಈ ನೆನ್ನ 5 ಸ್ಟಾರ್ ಚಿಕನ್ ಉದ್ಘಾಟನೆ ಮಂತದ ಆ ಮಾಲಿಂಗೇಶ್ವರ ದೇವರು ಮಾತೆರೆಗಳ ಹೆಡ್ಡೆ ಮಂತದ್ದು ಐನ ಮಾಲಕೇರಿಗೆ ಅಂಚನೆ ಕಟ್ಟಡ ಮಾಲಕೇರಿಗೆ ಅಂಚನೆ ಈ ಊರದ ಜನತೆಗೆ ಪೊರ್ಲುದ ಒಂಜಿ ರುಚಿ ರುಚಿ ಆಯ್ನ ಅಂಚಿನ ಈ ಚಿಕನ್ನದ ಸವಿನಂಚಿನ ಭಾಗ್ಯದ ಮಾತೆರೆಗಳ ತಿಕ್ಕಾಡು ಪಂಡದ್ದು ಇನಿ ಶುಭಾರಂಭ ಆಯ್ನ ಅಂಚಿನ ಈ 5 ಸ್ಟಾರ್ ಚಿಕನ್ ಪುತ್ತೂರದ ಜನತೆರು ಮೆಚ್ಚಿದ್ದು ಹತ್ತೂರಿಗೂ ಪಸರಿಸರಡು ಪಂಡದು ಕೇಳೊಂದು ಮೇಲಿನ ಜಸ್ಟ್ ಬೇಕು ಇತ್ತನೆ ಪ್ರಸಿದ್ಧಿ ಆತಂಡು ಮುಲ್ಪ ಮಾತೆರೆಗಳ ಒಂಜಿ ಬಾರಿ ಶೋಕದ ಕೇಕ್ನ ದುಂಬುಡು ತಿಂಚಿ ಕೊರೊಂದುಳು ಸರ್ವೀಸ್ ಲಂಚನಿ ಬುಕ್ಕ ನಗುಮುಖ ತಾರಿ ವಾ ಪೊರ್ತುಡು ಫೋನ್ ಮಂತಲ್ಲ ಏನು ಅವರ ಯಾನ್ಲ ಒಂಜಿ 10 ಗಂಟೆ ದುಃಖ ಫೋನ್ ಮಂತದವರ ಇಂಕೊಂಜಿ ಕೇಕ್ ಬೋರ್ಡು ಅಣ್ಣಗ ಒದಗಿಸ್ಯಾನಾರು ದೀಪಕರು ಅಂಚನೆ ಈ ಚಿಕನ್ 5 ಸ್ಟಾರ್ ಚಿಕನ್ ಇತ್ತು ಸ್ಟಾರ್ಟ್ ಮಂತಿருந்து ಪ್ರಥಮವಾತ್ ಈ ಪ್ರದೇಶಡು ಶುರು ಅಂತ ತೋಜೊಂದುಂಡು ಅಂಚಿನ ಒಂಜಿ ಚಿಕನ್ ಮುಳು ಪರಿಚಯ ಮಂತೊಂದುಲ್ಲೆರು ಆ ಚಿಕನ್ ಪುತ್ತೂರದ ಜನತೆಗೆ ಮಾತೆರೆಗಳ ತಿಕ್ಕಡು ನಿಖಿಲ ಪೂರ ಬೆಂಬಲ ಆರೆಗೆ ಇಪ್ಪಡು ಒಂಜಿ ಉದ್ಯಮ ಬೆಳವಡಂಡ ನಮ್ಮ ಊರ್ದಗಳ ಮಾತ ಸಹಕಾರ ಬೋರ್ಡು ಆ ಸಹಕಾರ ನಮ್ಮ ಪುತ್ತೂರದ ಹಿರಿಯರಾಜ ಮಂಜುನಾಥರನ್ನ ಸಹಕಾರದೊಟ್ಟಿಗೂ ಇಂಗ್ಲ ರೋಟರಿದ ಅಧ್ಯಕ್ಷರನ್ನ ಸಹಕಾರ ಅಂಚನೆ ನಿಖಿಲು ಬತ್ತನಂಜನ ಮಾತ ಮುಳು ಬ್ಯಾಂಕ್ ಉದ್ಯೋಗಿನಗಳು ಮಾತ ಉಳ್ಳೇರು ಆಕಲ ನಾವು ಪೂರ ಸಹಕಾರಡು ನನಾತು ಬೆಳವಡು ಮಾಡಿದ್ದು ಈಗ ಶುಭ ಆಶಯನ ಕೊರೊಂದು ನನ್ನ ರಡ್ಡ ಪಾತ್ರ ಇವತ್ತಿನ ಪುತ್ತೂರಿನಲ್ಲಿ ಉದ್ಘಾಟನೆಗೊಂಡಿರುವಂತಹ 5 ಸ್ಟಾರ್ ಚಿಕನ್ಸ್ ಇದರ ಉದ್ಘಾಟನಾ ಸಮಾರಂಭದಲ್ಲಿ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರೇ, ನಮ್ಮ ರೋಟರಿ ಕ್ಲಬ್ ಪುತ್ತೂರು ಈಸ್ಟ್ನ ಹೆಮ್ಮೆಯ ಸದಸ್ಯ ದೀಪಕ್ರವರು ಈಗಾಗಲೇ ಬೆಳೆಯುತ್ತಿರುವಂತಹ ಪುತ್ತೂರಿಗೆ ಒಂದು ಉತ್ತಮವಾದ ಉದ್ಯಮವನ್ನು ಈಗಾಗಲೇ ನೀಡಿದ್ದಾರೆ. ಜಾಯ್ ಡ್ರಿಂಕ್ಸ್ ಆಗಿರ್ಬೋದು, ಜಸ್ಟ್ ಬೇಕ್ ಆಗಿರ್ಬೋದು, ಇದರಿಂದ ಅತ್ಯಂತ ಹೆಚ್ಚಿನ ಪ್ರಸಿದ್ಧಿಯನ್ನು ಪಡೆದಿರುವಂಥವರು ಈಗಾಗಲೇ ಪುತ್ತೂರಿಗೆ ವಿನೂತನವಾಗಿರತಕ್ಕಂತಹ ಚಿಕನ್ನನ್ನು 5 ಸ್ಟಾರ್ ಚಿಕನ್ಸನ್ನು ಉದ್ಘಾಟನೆಯನ್ನು ಮಾಡಿದ್ದಾರೆ. ಇವರ ಉದ್ಯಮವು ಇನ್ನಷ್ಟು ಬೆಳೆಯುತ್ತಿರುವಂತಹ ಪುತ್ತೂರಿನಲ್ಲಿ ಮುಂದೆ ಕೂಡ ಈ ಉದ್ಯಮ ಹೆಚ್ಚು ಪ್ರಸಿದ್ಧಿಯನ್ನು ಪಡೆಯಲಿ, ಬಂದಿರುವಂತಹ ಎಲ್ಲ ಗ್ರಾಹಕರು ಇದರ ಉಪಯೋಗವನ್ನು ಪಡೆಯಲಿ, ಪುತ್ತೂರಿಗೆ ಇದರಿಂದ ಪ್ರಯೋಜನವಾಗಲಿ ಎನ್ನುವಂತಹ ಶುಭ ಹಾರೈಕೆಗಳನ್ನು ಮಾಡುತ್ತಾ ಇನ್ನಷ್ಟು ಉದ್ಯಮದಲ್ಲಿ ಮುಂದುವರಲಿ ಎನ್ನುವಂತಹ ಶುಭ ಹಾರೈಕೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸ್ತಾ ಇದ್ದೇನೆ. ವಂದನೆಗಳು. ಸಮಾರಂಭಕ್ಕೆ ಸೇರಿನಂಚಿನ ಮಾತ ಗಣ್ಯರೇ ಭಾರಿ ಖುಷಿಯಾಪಂಡು 1987 ಯಾನ್ ತರಬೇಕು ಬೈತೆ ಯಾನ್ ಲಪಿದಾಳಿ ಬರ್ತೇನೆ 5 ಬುಕ್ಕ ದೀಪಕರು ಈ ಪುತ್ತೂರಿಗೂ 92 5 ಬುಕ್ಕ 500 ವರ್ಷ ಕರೆದು ಬರ್ತೇನೆ ಅಪ್ಪಗನೇ ಎಂಕ್ ಮೂಲ ಪರಿಚಯ ಉಂಟು. ಈ ದರ್ಬೆ ಎಂಚೆತ್ತನು ಒಂಜಿ ಟೈಮ್ ಎಂಚೆತ್ತನು ಎಂಕ್ಲಿಗೆ ಪೂರ್ತಿ ಗೊತ್ತುಂಡು. ಈತ ದೀಪಕ್ಕೆರ ಬರ್ತದೆ ಜಾಯ್ ಮಾಡ್ತದೆ ಏತ ಪುದರ ಬರ್ತಾರೆ 5 ಜಸ್ಟ್ ಬೇಕು ಮಲ್ಪನಾಗ ಎಂಕ್ಲ ಆಲೋಚನೆ ಅಂತ ಈ ಬ್ರೆಡ್ ನೆಕ್ ಕೇಕ್ಗೆ ಈತೊಂಜಿ ಇಂಪಾರ್ಟೆನ್ಸ್ ತಿಕ್ಕೋ ಬೇರೆ ಧೈರ್ಯ ಮಾಡ್ತೊಂದುಳ್ಳೇರು ಈ ಪುತ್ತೂರ್ದಂಜಿನ ಪ್ಲೇಸ್ಡ್ ಜಸ್ಟ್ ಬೇಕು ಎಂಚ ಮಾಡ್ತೊಂದುಳ್ಳೇರು ಅಂತ ಅಪ್ಪಗೆ ಎಂಕ್ಲ ಲೆಕ್ಕ ಬಡದ ಅವಳು ಆತ ಇನ್ವೆಸ್ಟ್ ಮಾಡ್ತದೆ
ಖಂಡಿತವಾದ ಆರು ಛಲ ಬಿಡನ್ನು ಹಿಡ್ದದು ಅದು ಮಿತ್ತು ಬತ್ತುಂಡು ಜಸ್ಟ್ ಬೇಕು ಬತ್ತಿವಕ್ಕ ಪುತ್ತೂರ್ಗೆ ಬೇತೆ ಬೇತೆ ಕೇಕಲು ಇಲ್ಲಿಗೆ ಬತ್ತುಂಡು ಆಡ ಸುರು ಧೈರ್ಯದ ತೊಂದನಾರು ದೀಪಕರು ಅಂಚನೆ ಈತ ಈ ಚಿಕನ್ ಇದು ಪುತ್ತೂರದ ಬೆಳವಣಿಗೆಗೆ ಗೆಲ್ಲಾಡು ನಮ್ಮ ಮಾತು ಐತೆ ಪುತ್ತೂರ್ದಾಗ ಮಸ್ತ್ ಜನ ತುಂಬ ಒವ್ವೇ ಐಟಮ್ ಬೋಡಂಡ ಇಂಗ್ಲ ಕುಡ್ಲಾಗೆ ಬೋಡು ಪ್ರತಿಯೊಂಜಿಗ್ಲ ಮಾಲ್ಗೆ ಪೋಂಡು ಅಲ್ಪ ಇತ್ತಂಚನ ಮಾಲ್ ಆತಂಡು ಮುಳು ಪುತ್ತೂಡೆ ಬೋಡಾಯಿನ ಪೂರ ವ್ಯವಸ್ಥೆ ಎಲ್ಲ ಆತಂಡು ಆನ್ಲೈನ್ ಡೇ ಇತ್ತೆ ಖಾಲಿ ಪೋಂಡು ಪಂಡು ನಾಡು ನಂಗೆ ಕೇಕ್ ಬರ್ಬೋದು ನನ್ನ ಚಿಕನ್ ಬರ್ಬೋದು ಇಂಚಿನ ವ್ಯವಸ್ಥೆಗೆ ಪೂರಕವಾದ ದೀಪಕರು ಕೆಲಸ ಮಾಡ್ತೊಂದುಲೇರು ಐಕೆ ನಿಜವಾದ ನಮ್ಮ ಈ ನೆತ್ತ ಬಿಲ್ಡಿಂಗ್ದ ಮಾಲಕರೇನ ಮಂಜುನಾಥ್ ಇರಲ್ಲ ಆರಂಜಿ ಭಾರಿ ಸಹಕಾರ ಕೊಡ್ತೀರು ದೇವಂಡ ಒಯ್ಕಲ ನೋ ಮಾಡ್ಬಿಜಿರು ಮುಳು ಎಂಜಿನ ಮಲ್ಪಂಡ ಹೊಸ ಐಡಿಯಾ ಬರ್ಬಿಟ್ಟು ಆವಾಡಿಂದು ಇಂಚಿನವು ನಮ್ಮ ಪುತ್ತೂರದ ಬೆಳವಣಿಗೆಗೆ ಭಾರಿ ಎಡ್ಡಾತಲು ದೀಪಕರ್ನ ಪಾತ್ರ ಎಂಗ್ಲ ರೋಟ್ರಿ ಮೆಂಬರ್ ಅದು ಎಂಗ್ಲ ಭಾರಿ ಕ್ಲೋಸ್ ಇಲ್ಲ ಅವು ಮಾತ್ರ ಹತ್ತದೆ ಇಡೀ ಪುತ್ತೂರಿಗೊಂಜಿ ಆರ್ನ ಪಾತ್ರ ಭಾರಿ ಮುಖ್ಯ ಆದ ಉಂಡು ನಾಲ್ಲ ಆರ್ನ ಇಂಚಿನ ನನ್ನ ಹೊಸ ಐಡಿಯಾ ಇದು ಎಂಚಿನ ಐಡಿಯಾ ಬರ್ಬಿಡೋದು ನಂಗೆ ಇತ್ತೆ ಬನ್ನಿಯರ ಅವುಜಿ 4 ವರ್ಷ ಕರೀದ ಹೊಸ ಐಡಿಯಾ ಬರ್ಬಿಡು ಜಸ್ಟ್ ಕುಡ್ಲಗೆತ್ತು ಇದು ಮುಳ್ಳ ಎತ್ತದು ನಮ್ಮ ಪುತ್ತೂರದ ಬೆಳವಣಿಗೆಗೆ ಸಹಕಾರ ಆಪಣದು ಆರಿಗೆ ನಾಲ್ಲ ಆ ಮಹಾಲಿಂಗೇಶ್ವರ ನಿರ್ದಲ ಮಲ್ಲ ಪ್ರಾಜೆಕ್ಟಿಗೆ ಕೈಪಾಡೊಂಜಿನ ಧೈರ್ಯ ಐಟು ಸಕ್ಸಸ್ ಆಪನಂಚಿನ ಒಂಜಿ ಒಂದು ಕೊರಾಡು ಅನುಗ್ರಹ ಕೊರಾಡು ಮಾತೆರಡಲ್ಲ ಯಾನು ಅದೇ ಬೇಡ ಕೇಳೋದಿಲ್ಲ. ಸಾಧಾರಣ 92ನೇ ಇಸೀತು ಎನ್ನ ಅಕ್ಕಬಾವಿ ಕುಡ್ಲಡ್ ಬಾಡಿಗೆ ಇಟ್ಟಿದ್ದಾರೆ ಆ ಒಂದು ಲಿಂಕ್ಡ್ ಬೇರ್ನ ಸಾಧಾರಣ 92 ಇಂಚಿ ಪರಿಚಯ ಅಂತುಂಡು ಏನು ಕಾರ್ಪೊರೇಷನ್ ಬ್ಯಾಂಕ್ ಟಿಪ್ಪನಾಗೇ ಆರು ಎಂಕ್ಲ ಕಸ್ಟಮರ್ ಆತಿದ್ದಾರೆ ಆ ಒಂದು ಲಿಂಕ್ಡ್ ಬೇರ್ನ ಎಂಕ್ಲ ಪರಿಚಯ ಅಂಡೆ ಅವೇ ರೀತಿ ಬೇರೆ ಜಸ್ಟ್ ಬ್ಯಾಕ್ ಅಂಡ್ ಐಟ್ಲ ಎಂಕ್ಲನ ಊರು ತಗಲು ಮಾತ್ರ ಸಹಕಾರ ಕೊಡ್ತಾರೆ ಅವೇ ರೀತಿ ಇತ್ತೆ 5 ಸ್ಟಾರ್ ಚಿಕನ್ 5 ಸ್ಟಾರ್ ಒಂಜಿ ಎಂದೇನು ವ್ಯಾಪಾರ ಪ್ರಯತ್ನ ಮಾಡ್ತಾರೆ ಅವಳ ಸಕ್ಸಸ್ ಆವಡು ಅಗಳಿಗೆ ದೇವರನ್ನ ಪುತ್ತೂರು ಮಾಣಿಕೇಶ್ವರನ ಅನುಗ್ರಹ ಮಾತಾಡಗಳು ಇಪ್ಪಾಡು ಪುಂಡ ಏನಗಳು ಮಾತಾಡಲ ಎಡ್ಡೆ ಐನ ಉತ್ತಮ ಸೇವೆಯನ್ನು ಪಡೆಯೋಡೊಂದು ಪಂಡತ್ತು ಆಗಲಿ ಈಗ ಒಂದು ಕಾರ್ಯಕ್ರಮ ಎಡ್ಡೆ ಈ ಅಂಗಡಿ ಎಡ್ಡೆ ಸಕ್ಸಸ್ ಆವಡೊಂದು ಪಂಡತ್ತು ಊರು ತಗ್ಲಾಗಲ ನಮಕ್ಲ ದನಿಕ್ಲ ಮಾತಾಡಲ ದೇವರು ಒಡ್ಡೆ ಮಾನ್ಪಾಡು ಎಡ್ಡೆ ಮಾನ್ಪಾಡು ಪಂಡತ್ತು ಏನು ದೇವರಟ್ಟು ಬೇಡ ಉಂಟು ಪುತ್ತೂರದ ಒಂಜಿ ಮಹಾಲಿಂಗೇಶ್ವರನ ಒಂಜಿ ಊರುಡು ಭಾರಿ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಹೋಟೆಲ್ ಮುಲ್ಪ ಆಪುಂಡು ಜಸ್ಟ್ ಬೇಕ್ ಹಿಡ್ದು ಕೇಕ್ ಬರೋದು ಇಪ್ಪನಾಗ ಅವು ಆ ರೀತಿದ ಕೇಕ್ ಭಾರಿ ಸೋಕಿತ್ತು ಮ್ಯಾನೇಜರ್ ತರ್ಪೊಂದು ಇತ್ತಿರು ಆಫೀಸಿಗೆ ಇತ್ತೆಲ್ಲ ತರ್ಪೊಂದು ಲೇರು ಭಾರಿ ಸೋಕು ಅಂಚನೆ 5 ಸ್ಟಾರ್ ಒಣ್ಣಗೆ ಹೆಂಚಿನ ಅವನಲ್ಲಿ ಲೆಕ್ಕ ಮಾಡ್ತಿತ್ತೆ ಹೆಂಗಲ್ಲ ಬಂತ ಊರ್ತ ಕೋರಿ ಕಜಿಪಾವು ಮಂತ ತಿನ್ನೋದು ಇತ್ತಿನಕ್ಲೆಗೆ ಇನ್ನೇ ಒಂಜಿ ವಿಶೇಷವಾಯಿನ ಅಂಚಿನ ರೀತಿದ ಒಂಜಿ ಪುತ್ತೂರದ ಜನಕ್ಕಳಿಗೆ ಕುಡ್ಲ ಬ್ಯಾಂಗ್ಳೂರು ಪೋತು ತಿನ್ಪುನ ಅಂಚಿನ ಒಂಜಿ ಚಿಕನ್ ಬೇತೆ ಬೇತೆ ಐಟಮ್ ಆನ ಪುತ್ತೂರುಟ್ಲ ಇನ್ನೊಂಜಿ ಮಂತ್ರ ಈ ಜನಕ್ಕಳಿಗೆ ಭಾರಿ ಅನುಕೂಲ ಆತಂಡು ಒಂದು ಭಾರಿ ಯಶಸ್ವಿ ಅವಾರ್ಡ್ ಪುತ್ತೂರು ಒಂಜಿ ಚರಿತ್ರೆನೇ ಒಂಜಿ ನಿರ್ಮಾಣ ಮನ್ಪುನ ಅಂಚಿನ ಕೆಲಸ ಅವಾರ್ಡ್ ಪಂಡದು ಇದು ಮಹಾಲಿಂಗೇಶ್ವರ ಪ್ರಾರ್ಥನೆ ಮಂತಂದು ದನ ದುಂಬುಗುಲ ಈ ದರ್ಬೆ ಇನಿ ಅವ್ರು ಪಂಡೇರಾರು ಭಾರಿ ಒಂಜಿ ಮುಂದುವರಿತನದು ಏನೆಲ್ಲ ಎಲ್ಲಿ ಪುನಃ ದರ್ಬೇಡ್ ದಾಲ ಇಜ್ಜಾನು ಪ್ರಶಾಂತ್ ಹೋಟೆಲ್ ಒಂಜಿ ಬುಂಡ ದಾಲ ಇಜ್ಜಾನು ಮುಲ್ಪ ತಿನ್ಪುನಂಚಿನ ವಸ್ತುಲೇ ಇಜ್ಜಾನು ಅಣೆ ನೀವು ದರ್ಬೇಡ್ ಮಹಾಲಿಂಗೇಶ್ವರ ನೆಟ್ಟು ಮಾಂತಲ ಇನಿ ಈ ದರ್ಬೆಗೆ ಬರ್ತದಲ್ಲಿ ಒಂದು ನನಾತ್ ಯಶಸ್ವಿ ಅವಾರ್ಡ್ ಪಂಡದು ಮಹಾಲಿಂಗೇಶ್ವರ ದೇವರೇಟ ಪ್ರಾರ್ಥನೆ ಮಂತಂದು ನಮ್ಮ ಫ್ರೆಂಡ್ ದೀಪಕರ್ನ ಇನಿ ಹೊಸ ಒಂಜಿ ವೆಂಚರ್ ಸ್ಟಾರ್ಟ್ ಆತಂಡೆ ಅವ್ರನ್ನ ಒಂಜೊಂಜಿ ಇಂಚನೆ ದುಂಬುಗು ಒಂಜೊಂಜಿ ಸೇರ್ಸವಂದು ಪೋದು ನನ್ಲ ಮಿತ್ತು ಪೋವಾಡ್ ಪಂಡದು ಆಶಿಸಾವೆ ಅಂಚನೆ ಒಂಜಿ ಹೊಸ ಕಾನ್ಸೆಪ್ಟ್ ಪುತ್ತೂರು 5 ಸ್ಟಾರ್ ಚಿಕನ್ ಪಂಡದು ಮೂಲು ಇಂಚಿನ ಕಾನ್ಸೆಪ್ಟ್ ಇಜ್ಜಾಂಡ್ ಜಸ್ಟ್ ಜನಕ್ಕಳು ಮಲ್ತು ಕೊರೊಂದಿತ್ತರ ತಂದೆ ಒಂಜಿ ರೆಡಿಮೇಡ್ ಐಟಮ್ಸ್ ತಿಕ್ಕುನಂಚಿನ ಒಂಜಿ KFC ಟೈಪ್ಡು ಅವೇ ಲೆವೆಲ್ ಡಿಪ್ಪುನಂಚಿನ ಒಂಜಿ ಐಟಮ್ಸ್ ಇಂದು ಪೂರ ಇಂದಕ್ಕೆ ನನ್ಲ ಎಡ್ಡೆ ಸ್ಕೋಪ್ ಉಂಡು ಎನ್ನೊಂದು ಅಂಚೆ ಸ್ಕೋಪ್ ಉಪ್ಪುಂಡುಲ್ಲ ಜಸ್ಟ್ ಬೇಕು ಬಂದಾಗಲ್ಲ ಜನಕ್ಕಳು ಫಸ್ಟ್ ಬಾಪೂಜಿ ಬಣ್ಣ ಇತ್ತಾರೆ ಬಟ್ ಇಟ್ಸ್ ಇಂದು ಸಕ್ಸಸ್ ಅಂಚೆ ಇಂದಟ್ಲ ಅವ್ರು ಸಕ್ಸಸ್ ತಿಕ್ಕೊಂಡಾರಿಗೆ ಅಂಚನೆ ನೆಕ್ಸ್ಟ್ ಅವ್ರನ್ನ ಒವ್ವೇ ಪ್ರಾಜೆಕ್ಟ್ ಮಾಡ್ತಂದು ಐಕ್ಲಾರಿಗೆ ಎಡ್ಡೆ ಅವಾರ್ಡ್ ಬಂದದ್ದು ದೇವರ ನಟ್ಟೊನ್ವೆ ಅಂಚನೆ ಈ ಪ್ರಾಜೆಕ್ಟ್ಲ ಮಹಾಲಿಂಗೇಶ್ವರ ದೇವರ ಎಡ್ಡೆ ಅವಾರ್ಡ್ ಬಂದದ್ದು ಕೇಳೊಂದು ಅವ್ರಿಗೆ ಆಲ್ ದ ಬೆಸ್ಟ್ ಬಂದದ್ದು ಎನ್ನ ಪಾತ್ರ. ದೀಪ ಶೆಟ್ಟರು ಅವರು ನಮಗೆ ನೈಬರ್ ಆಗಿದ್ದರು, ಭಾಳ ಹಿಂದಿಂದ ನೈಬರ್. 1992 ಅವರು ಮದುವೆ ಆದಮೇಲೆ ನಮ್ಮ ನೈಬರ್ ಆಗಿದ್ದರು. ಅವರೆಲ್ಲ ಫ್ಯಾಮಿಲಿ ನಮಗೆ ಗೊತ್ತು. ಅಂದರೆ ಅವರೊಟ್ಟಿಗೆ ಅವರ ಬಹುಶಃ ಯಶಸ್ಸು ಅಂದರೆ ಜಾಯ್ಸನ್ನು ಮಾಡಿದರು, ಅದೆಲ್ಲ ಯಶಸ್ಸು ಕಂಡಿದ್ದಾರೆ.
ಆಮೇಲೆ ಜಸ್ಟ್ ಬೇಕ್ ಮಾಡಿದರೆ ಯಶಸ್ಸು ಕಂಡರು. ಅಂದರೆ ಅವರ ಮುಖ್ಯವಾದ ಯಶಸ್ಸನ್ನು ಹೇಳಿದರೆ ಅವರ ಫ್ಯಾಮಿಲಿ, ಅವರ ಪತ್ನಿ ಅವರು ಕೂಡ ಇದರಲ್ಲಿ ಯಶಸ್ಸಲ್ಲಿ ತುಂಬ ಸಹಕಾರ ಮಾಡಿದ್ದಾರೆ. ಅವರಿಗೆ ಈ ಉದ್ಯಮದಲ್ಲಿ ಒಳ್ಳೆಯದಾಗಲಿ ಅಂತ ನಾನು ಹಾರೈಸ್ತೇನೆ. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.